ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿ ಪಲಾವ್ ಮಲ್ಪಡೋಂಗಿಲ್ಲ, ಪಲಾವ್ಗಳನ್ನ ಮಲ್ಲು ಮಾತಿರಲ್ಲ ಎಕ್ಸ್ಪೀರಿಯನ್ಸ್ ಇತ್ತಿನ ಪಲಾವತ್ತು ನಾರ್ಮಲ್ ಇಂಚಿನ ಪಲಾವ್ ಮಸಾಲ ತಿಕ್ಕೊಂಡು ಅವದೇ ತೊಗೊಂಡು ಮಲ್ಪುನೆ ಬರೀ ಮಲ್ಪುನಾಗ ಚೂರು ಚೂರು ತೋಚಿಪಾಡ್ರೆ ಬಲೆ ಮಲ್ಪುಗ ಸ್ಟಾರ್ಟ್ ಮಾಡ್ಬೋದ. ಪಲಾವ್ಗೂ ಬಟಾಣಿದು ತೊಂದೆ, ಒಂಜಿ ಕಾಯಿ ಮುಂಚಿ ನಿಕ್ಲೆ ಬೋರ್ತಿನತ್ತೆ ತೊಂದೆ, ಮೂಜಿದೆ ತೊಂದೆ, ಬೀನ್ಸ್, ಕ್ಯಾರೆಟ್, ತಾರಾಯಿ ಬೋಡು ಚೂರು, ಕೊತ್ತಂಬರಿ ಸೊಪ್ಪು, ಒಂಜಿ ಗ್ಲಾಸ್ ಸೋನು ಮಸೂರಿ ಅರಿ, ಚಕ್ಕೆ, ಲವಂಗ, ಏಲಕ್ಕಿ, ಜಾಪತ್ರೆ, ಒಂಜಿ ಸ್ಟಾರ್, ಒಂದು ಪಲಾವ್ ಎಲೆ. ದ್ರಾಕ್ಷಿ ಗೋಡಂಬಿ, ಕಾಯಿ ಮೆಣಸು, ಟೊಮೆಟೊ, ಬಟಾಣಿ, ಮಿಕ್ಸ್ ತರಕಾರಿ, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ರುಚಿಗೆ ತಕ್ಕ ಉಪ್ಪು ಪಡೋದಿಲ್ಲ, ಕಟ್ಟು ಮಲ್ದಿನ ಪಲಾವ್ ಮಸಾಲ, ಇಂಚಿನ 2 ಲೋಟ ನೀರು ಪಡೋದಿಲ್ಲ, 1 ಲೋಟ ಅರಿಬಾರ್ದೆ. ಕರಿಗೆ 1/2 ಲೋಟ ಜಾಸ್ತಿ 1 ಚಮಚ ಸಕ್ಕರೆ ಪಡೋದಿಲ್ಲ, 1 ಚಮಚ ಕಸೂರಿ ಮೆತ್ತಿ ಪಡೋದಿಲ್ಲ, ಅರಿಪಾಡ್ಗ, ಬಲೆ ಪಲಾವ್ ತಿನ್ಕ ಪೊಯ್ ಪೊಯ್. पूरा गुग्गुर गुग्गुर.
ಸೀದಾ ಬರ್ತಿಲ್ಲದ ಆಂಟಿ ನಾಡೆ ಪೋಂದುಲ್ಲ ಇಲ್ಲಾಡು ಕುಳು ಬೋರ್ ಆಗುದು ಆಮೇಲೆ ಎನ್ನ ಬೇಲೆ ಇತ್ತ ಐನ ಹತ್ರ ಅರಿನು ನುಂಗಾರು ಬಾರ್ದು ತುಯ್ಯರ ಅಂಚ ಇಟ್ಟು ಮಸ್ತ್ ಗುಗ್ಗುರಾದಿತ್ತಂಡು ವಾಣಿ ನಮ್ಮನ ಇಲ್ಲಾರ್ದು ರೇಷನ್ದು ಅರಿ ಕಣ್ಣದಿತ್ತೆ ಎಣ್ಣೆ ಮೆಗ್ಗೆನ ಬಡದಿ ಕೊಡ್ದಿತ್ತಲ್ಲ ಒಂಜಿ 10 ಕಿಲೋ 10 ಒಂಜಿ 5 ಕಿಲೋ ಕೊಡ್ದಿತ್ತಲ್ಲ ಏನು ಕಂತದ್ದು ನಾನು ಡಬ್ಬೆಡು ಬಾರ್ದಿದ್ದಿತ್ತೆ ಒಡೆಗೆ ಕುಟ್ಟೆ ಆದಿತ್ತು ಕುಟ್ಟ ಕಂಡ ಎಂಚಿನ ಒಂಜು ಎಲ್ಲಿಯ ಕಪ್ಪು ದಾಪು ಪಕ್ಕಿಲಗ ಅನ್ಪೆರೆ ಹೇಗುದಾರು ಮದತ್ತು ಮುಂಚೆ ಲೊಂಬುದು ದೊಂಬುಡು ಬಾರ್ದು ಹತ್ತೀನಿ ಆಂಟಿ ದಾದ ಅನ್ಪೇರು ಹೋಯ್ ಆಂಟಿ ಆಂಟಿ ಪೊಡಿ ಅಟ್ಟೆ ಯಾನಂದು ಎಂಚ ಗೊತ್ತಾಯಿ ಸೊರಟ ಆಂಟಿ ಕೊಜಪುರದು ಒಂದು ಬೆಣ್ಣೆದೆತ್ತು ಒಂದು ಉಳ್ಳೇರು ಈತು ಬೆಣ್ಣೆದೆತ್ತೇರು ನನ್ನೆಲ್ಲ ಉಂಡು ಈತು ದೆಪ್ಪರೆ ಅದು ದೆತ್ತು ದಾಂಡ ಅವು ದೆತ್ತಾಯ್ತು ಮಜ್ಜಿಗೆ ಅದು ಐಟು ಉಂಡು ಮಿತ್ತಿಡು ಚೂರು ಪಾಡೋಡ ಮತ್ತೊಂದು ಮತ್ತೆ ರಾಸ ಇನ್ನು ಇಜಿನ ವೇಸ್ಟ್ ಅತ್ತೆ ಇರಂಚನೆ ಕಪ್ಪಲ್ಲ ನಾವು ಎಷ್ಟು ಹೋಗ್ಬೋದು ಅಂಜೆ ಬೋಪು ನತ್ತ ಪೇರ್ಡೆ ಬರ್ನ ಕಪ್ಪ ಆತ ಅಂದು ಒಂದು ಎಡ್ಡೆ ಪರ್ಮಲಪು ಇಂದು ಪಲಾವ್ ಪುರ ಮಲ್ಪರೆ ಅಂದು ಓ ಪೆಜ್ಜೋಡು ಪತ್ತು ಚಮಚ ಪತ್ತು ಯಾನು ಎಂಕಲೆಗೆ ದುಂಬು ಕಣಂತಿರತ್ತೆ ಪೇರು ಮೇರೆ ಆಯ್ತು ಅಂತ ಬಸ್ ಪೇರು ಕಣ ಪತ್ತದ ಪೇರು ಆಯ್ತು ಮಸ್ತು ಈತು ಹೊರದೆಪ್ಪು ನಂಗೆ ಈ ನೆಟ್ಟು ದಬ್ಬಲ್ ಹೊರದಿತ್ತು ಮಸ್ತು ದಪ್ಪ ಬೇರು ಅಂದು ದಪ್ಪ ಉಂಟು ಬೇರು ಬೇರೆ ಅರ್ಧಲೇ ಇರ್ತದ ಮುಂಚೆ ಏಳು ಸಲ ನೀರು ದೆಪ್ಪು ಕೊಡೈತೆ ಅವು ಜಿನ ವಾಸನೆ ಇರ್ತದೆ ಐತಿ ಅದೇ ಅವೇ ಇದರಲ್ಲಿ ವಾಸನೆ ಒಂದು ಆಡಿತ್ತೆ ಏಳನೇ ಸತಿ ನನ್ನತ್ತೆ ಹೆಚ್ಚಿನ ಬೆಚ್ಚ ಅನ್ಪೇರೆ ನೆಯ್ ದೆಪ್ಪಿನದು ನಮ್ಮ ನೆಯ್ ದೆಪ್ಪರೆ ತುಪ್ಪ ಚೇರೆ ದೀಯ ತುಳಸಿ ಕಣ್ಣರೆ ಪೋಯರು ಕರೆಂಟ್ போன ಅಂದು ದೆತ್ತಿನ ಕರಂದುಂಡು ಚೂರು ಮಂಜ ಅವು ಬೊಲ್ದು ಪೋಡು ಅತೆ ಬಂದು ಹೋಡು ಒಂದಿತ್ತ ಪಾಡರ ಇಕ್ ಅರಿಲ ಇರಣ ಬಚ್ಚಿರೆ ಬಚ್ಚಿರೆ ಪಕ್ಕ ಮಂಜಲ್ ಪೊಡಿ ಪಾಡ್ರೆಂಡು ಪೊಡಿ ಕಲರ್ ಬರ್ರೆ ಮನಕ್ಕೆ ಕೊಟ್ಟು ಪಾಡೋದು ಮಂಜಲ್ ಪೊಡಿ ಅವು ಐಟ್ತಾದ ನನಗೆ ಪೊಂಗ ಸಿಕ್ತು ನಾವು ಸಾಯ್ಪುಂಗೆತ ಮಂಜಲ್ ಪೊಡಿ ಬಂಡ ಉರ್ಕರು ಮಸ್ತ್ ನೊರೆ ಪೋಡು ಆಯ್ತು ನೊರೆ ಪೊಡಿ ಬಚ್ಚಿರೆ ಮಾಡಿ ತುಪ್ಪ ರೆಡಿ ಆಡದೆ ರೆಡಿ ಇದು ಬಚ್ಚಿರೆ ಕಾಯ್ದು ಕರಕರ ಅಂಡ ಕಾಯಿ ಅವು ಅಡಿ ಇಟ್ಟು ಕಲ್ಲರ್ ಬರ್ತದ ಕಾಯಿನುಂಡು ಅಂತ ಕಾಯಿ ತುಪ್ಪ ರೆಡಿ ಅಂತ ಆಂಟಿನ ತುಪ್ಪ ತಂದುಳ್ಳೇರು ಈ ತೆತಿಗಿನಿ ಆ ತೆಟ್ಟು ಯಾರ ಮಸ್ತ್ ಇತ್ತುಂಡು ಕಾಲ್ಕೊಂಡೆನ ಎತ್ತು ನೂದು ಕೆಲಸ ನೂದ